ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 6/4/26 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಬಾಬನ ಕೈತಲುವ ಸಾಮಾನ್ಯಲುಂಡೋ ಅವು ಸಂಪೂರ್ಣವಾದ ಅಂತ್ಯಡು ತಿಕ್ಕೊಂಡು ಐನ್ ಧಾರಣೆ ಮಲ್ಪುಲೆ ಬೊಕ ಮಲ್ಪಲೆ. ಪ್ರಶ್ನೆ: ತ್ರಿಕಾಲದರ್ಶಿ ಬಾಬಾ ಡ್ರಾಮದ ಆದಿ ಮಧ್ಯ ಅಂತ್ಯನು ತೆರಿಪಂಡಲ ಸಹ ಎಲ್ಲದ ಪಾತ್ರನು ತೆರಿಪೋಜಿರುತ್ತಾಗಿ. ಉತ್ತರ: ಜೋಕ್ಲೆ, ಒಂಜು ವೇಳೆ ಎಲ್ಲದ ಪಾತ್ರನು ನೀನೇ ತೆರಿಪೇರಡ ಡ್ರಾಮೊಡುಪು ನಂಚಿನ ಮಜ ಪಿದಾರ್ದು ಪೋಪುಂಡು. ಇಂದಕ್ಕೆ ಕಾಯ್ದೆ ಪನ್ಪುಜೆರು. ಮಾತೆಲ್ಲ ತೆರಿಪಂಡಲ ಸಹ ಯಾನ್ಲ ಸಹ ಡ್ರಾಮೊಡು ಬಂಧಿತಾದುಲ್ಲೆ. ಸುರುಕೆ ತೆರಿಪೇರೆ ಸಾಧ್ಯ ಜೈನದವರ ಇಂಚಿನ ಆಪುಂಡವು ಪನ್ಪುನ ಯೋಚನೆಯನ್ನು ಬುಡ್ದು ಬುಡ್ಲೆ ಬಂದು ಬಾಬಾ ತೆರಿಪೋಯರು. ಗೀತೆ ಸೈತುಂಡಲ ಇರ್ನ ಚಕ್ಕೆಲ್ಡೆ. ಓಂ ಶಾಂತಿ. ಬೇರು ಪಾರಲೌಕಿಕ ಆತ್ಮದ ಅಪ್ಪಾದುಲ್ಲೇರು, ಆತ್ಮದೊಟ್ಟಿಗೆ ಪಾತೆರುವೆರು. ಜೋಕ್ಲೆ ಜೋಕ್ಲೆ ಪನ್ಪುನ ಅಭ್ಯಾಸ ಅದು ಬರ್ತುಂಡು. ಶರೀರ ಅಂತೂ ಸ್ತ್ರೀ ಆದುಪ್ಪು ಅಂಡ ಆತ್ಮ ಮಾತೆರ್ಲ ಪುರುಷರೇ ಆದುಲ್ಲೇರು. ಪ್ರತ್ಯಂಶ ಆತ್ಮ ವಾರಸ್ತಾರಾದುಲ್ಲೇರು ಪಂಡ ಆಸ್ತಿಗೆ ಹಕ್ಕುದಾರ ಆದುಲ್ಲೇರು. ಬಾಬಾ ತೆರಿಪೇರು ಎನ್ನ ಪ್ರತಿಯೊಂಜಿ ಬಾಲೆ ಆಸ್ತಿಯಿಂದ ಎತ್ತೊಂಡಂಚಿನ ಅಧಿಕಾರ ಉಂಡು. ಬೇಹದ್ದದ ಬಾಬಾನು ಮಸ್ತ್ ನೆನಪು ಮಲ್ಪೊಡಾಪುಂಡು. ಇಂದೆಟೆ ಪರಿಶ್ರಮ ಉಂಡು. ಬಾಬಾ ಪರಮಧಾಮರ್ದು ಬತ್ತದು ಎಂಕ್ಲೆಗ್ ಓದವೆರು. ಸಾಧು ಸಂತೆರು ತಮ್ಮ ಇಲ್ಲಿನ ಬುರ್ದು ಅತ್ತಂದ ಓವೆ ಹಳ್ಳಿರ್ದು ಬರ್ಪೇರು. ಬಾಬಂತು ಪರಮಧಾಮರ್ದು ಎಂಕ್ಲೆಗ್ ಓದೆರೆ ಬರ್ಪೇರು ಇಂದು ಏರೆಗ್ಲ ತೆರಿದಿಸಿ. ಬೇಹದ್ದದ ಬಾಬಾ ಪತಿತ ಪಾವನ ಗಾಡ್ ಫಾದರ್ ಆದುಲ್ಲೇರು. ಅರೆನ ಜ್ಞಾನ ಸಾಗರ ಪಂದು ಲೆಪ್ಪೇರು. ಅಥಾರಿಟಿ ಅತ್ತೆ ಇದು ವಾ ಜ್ಞಾನ ಆದುಂಡು, ಈಶ್ವರಿಯ ಜ್ಞಾನ ಆದುಂಡು. ಬಾಬಾ ಮನುಷ್ಯ ಸೃಷ್ಟಿತ ಬೀಜರೂಪ ಆದುಲ್ಲೇರು. ಸಚ್ಚಿತ್ ಆನಂದ ಸ್ವರೂಪ ಆದುಲ್ಲೇರು. ಆರ್ ನಾವು ಮಸ್ತ್ ಅಕಲ ಮಸ್ತ್ ಮಲ್ಲ ಭಾರಿ ಮಹಿಮೆ ಉಂಡು. ಆರ್ನ ಕೈತಲ ಸಾಮಾನುಂಡು. ಏರ್ನ ಕೈತಲ ಅಂಡಲ ಅಂಗಡಿ ಇತ್ತಂಡ ಇಂಕ್ಲ ಕೈತಲ ಬೇತೆ ಬೇತೆ ನಮೂನೆದ ಸಾಮಾನುಂಡು ಬಂದು ಪಂತಿರತ್ತೆ. ಬಾಬಲ ಸಹ ಪನ್ಪೆರಿಯಾನ ಆನಂದ ಸಾಗರ, ಜ್ಞಾನ ಸಾಗರ, ಶಾಂತಿಯ ಸಾಗರ ಆಗುತ್ತೆ. ಎನ್ನ ಕೈತಲ ಈ ಸಾಮಾನುಂಡು, ಎನ್ನ ಸಂಘ ಮೈಗೊಟ್ಟು ಕೊರ್ರೆ ಬರ್ತೆ. ಎನ್ನ ಕೈತಲ ಇನ್ನು ಮಾತೆಲ್ಲ ಕೊರ್ರೆ ಬರ್ತೇನೆ. ಏರೆ ತಾಂಡಲ ಧಾರಣೆ ಮಲ್ಪೊಲಿ ಅತ್ತಂಡೆ ತಾಂಡಲ ಪುರುಷಾರ್ಥ ಮಲ್ಪೊಲಿ. ಬಾಬನ ಕೈತಲ ಎಂಚೆಂಚಿನ ಸಾಮಾನುಲೊಂದು ಬಂದು ಜೋಕುಲು ಎಡ್ಡೆ ತೆರಿಯೊಂದೇರು. ಇತ್ತೆತ್ತೆ ಬೇತೆ ಏರೆಗಳ ಅಕ್ಲ ಅಂತ್ಯನು ತೆರಿಪೋಜಿರು. ಗಾಯನಲುಂಡು. ಕೆಲವರು ನಾವು ಮಣ್ಣದ ಪಾಲ ಹಾಕೊಂಡು ಇನ್ನು ಮಾತ ಪಾತೆರಳು ಇತ್ತೆದಾದುಂಡು. ಸು ಬೂರ್ನು ಪಂದ ಇನ್ನು ಮಾತಲ ಸಮಾಪ್ತಿ ಆಪುಂಡು. ರಾಜ್ಯನ ಕೈತಲ ಮಸ್ತ್ ಮಲ್ಲ ಗುಹೆಲುಪ್ಪುಂಡು. ಭೂಕಂಪ ಆಂಡು ಪಂದಂಡಲ ಸಹ ಜೋರಾದ ಸು ಬೂರ್ನು ಬಂದಿತ್ತಿನಲ ಸಹ ಪಿದೈಗೆ ಬತ್ತದು ಬಿಡ್ತೇರು. ನಿಗಲು ಜೋಕುಲು ತೆರಿಯುಂದರು. ಮುಲ್ಪದ ವಾ ವಸ್ತುಲು ಸಹ ಅಲ್ಪದ ಕೆಲಸకు ಬರ್ಪುಚಿ. ಗಣಿ ಮಾತಲ ಪೊಸತಾದ ಸಂಪನ್ನಾದಪ್ಪುನು ವಿಜ್ಞಾನಲ ದುಂಬು ಪೋಂದುಪ್ಪುನಲ ಸಹ ನಿಖಿಲ ಕೆಲಸకు ಬರ್ಪುಂಡು. ನಿಗಲು ಜೋಕುಲನ ಬುದ್ಧಿಡು ಸಂಪೂರ್ಣ ಜ್ಞಾನ ಉಂಡು. ನಿಗಲು ಜೋಕುಲು ಇತ್ತ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯಂ ತೆರಿಯುಂದರು. ಊರಿನ ಕೆಲವು ಭಾಗಲುಂಡು ಐನು ತೆರಿಯುವವರು. ಬಾಬಾ ಸುರೂಕೆ ಎಂಚ ತೆರಿಪವರು. ಎನ್ ರಾಮುಡು ಬಂದಿತಾದುಲ್ಲೆ ಇಡೆ ಮುಟ್ಟಗ್ಲ ವಾ ಜ್ಞಾನ ತಿಗುದುಂಡೋ ಅವು ಡ್ರಾಮುಡು ನೋಂದಣಿಯಾದುಂಡು. ವಾ ಸೆಕೆಂಡ್ ಪಾಸ್ ಆಂಡು ಐಕ್ ಡ್ರಾಮ ಬಂದು ತೆರಿಯುಂಡಾಪುಂಡು. ಬಾಕಿ ಹೂ ಎಲ್ಲೆ ಆಪುಂಡು ಐನು ತೂವಲಿ. ಎಲ್ಲೆದ ಪಾತ್ರ ನಿನ್ನೆ ತೆರಿಪೋಜರು. ಈ ಡ್ರಾಮದ ರಾಷ್ಟ್ರೀಯ ಮನುಷ್ಯರು ತೆರಿಯುಣಜರು. ಕಲ್ಪದ ಆಯಸ್ಸನೆ ತೊಂಜಿ ಉದ್ದಗಲವಾದ ಮಲ್ತು ಕೊಡ್ತೇವೆ. ಈ ಡ್ರಾಮಲ್ಲ ತೆರಿಯುವಂತ ಸಾಹಸ ಬೋಡಾಪುಂಡು. ಅಮ್ಮ ಸೈತುಂಡಲ ಹಲ್ವ ತಿನ್ಲು ಸೈತು ಪೋಯಿರು ಪಂದಿತ್ತನ ಕೂಡ ಜನ್ಮ ಪಡೆಪೇರು ಪಂದ ತೆರಿಯರು. ಇಂಕುಲು ದಾಯಗ್ ಗುಲಿಪೋಡು ಪತ್ರಿಕೆಡು ಬರೆಯಲಿ. ಈ ಪ್ರದರ್ಶಿನಿ 5000 ವರ್ಷದ ಸುರುತಲಕನ ಇಂದುವೆ ದಿನಾಂಕರನ್ನಿ ಇಂದುವೆ ಸ್ಥಾನೋಡು ಇಂದುವೆ ರೀತಿ ನಡೆಸುತ್ತಿದ್ದು. ಈ ಪ್ರಪಂಚದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಆಪುಂಡು ಒಂದು ಬಾಬಾ ತೆರಿಪರು. ಈ ಪ್ರಪಂಚ ಒಂತ ದಿನತ್ತಾದೊಂದು ನನ್ನ ದಾದ ಸಮಾಪ್ತಿ ಆಪುಂಡು ಪಂದು ತೆರಿ ಹೊಂದಿರು. ಈ ತಿಂಗಳು ಪುರುಷಾರ್ಥ ಮಲ್ತದ್ದು ವಿಕರ್ಮ ಜೀತಾಪ ಆಯ್ತು ಬಕ ದ್ವಾಪರದ ವಿಕರ್ಮ ಸಂವತ್ಸರ, ಅರ್ಥಾತ್ ವಿಕರ್ಮನ್ ಮಲ್ಪವನ ಸಂವತ್ಸರ ಶುರುವಾಪುಂಡು. ನಿಖಲು ವಿಕರ್ಮದ ಮಿತ್ತಿ ಜಯ ಪಡೆಪರು, ವಿಕರ್ಮ ಜೀತಾದ ಪೋಪರು. ಪಾಪ ಕರ್ಮನು ಸ್ತ್ರೀ ಶ್ರೀ ಮತದ್ದು ಜಯ ಪಡೆದು ವಿಕರ್ಮಾಚಿತಾಪರು. ಅಲ್ಪ ನಿಕುಲು ಆತ್ಮಾಭಿಮಾನಿ ಅಪರು, ದೇಹಾಭಿಮಾನ ಉಪ್ಪುಜಿ. ಕಲಿಯುಗುಡು ದೇಹಾಭಿಮಾನ ಉಂಡು. ಸಂಗಮ ಕೊಟ್ಟು ನಿಕುಲು ದೇಹಿ ಅಭಿಮಾನಿ ಅಪರು. ಪರಂಪಿತ ಪರಮಾತ್ಮಲ್ಲ ತೇರಿದರೆ ಇಂದು ಶುದ್ಧ ಅಭಿಮಾನ ಆದುಂಡು. ನಿಕುಲು ಮಾತಿರದಲ್ಲ ಶ್ರೇಷ್ಠ ಆದಪ್ಪನ ಬ್ರಾಹ್ಮಣ ಆದುಲ್ಲರು. ನಿಕಲು ಸರ್ವೋತ್ತಮ అయిన ಬ್ರಾಹ್ಮಣ ಕುಲ ಭೂಷಣ ನಿಖಲ ವಿನಃ ಬೇತೆ ಏರೆಗಳ ಜ್ಞಾನ ದಿಕ್ಕುಚಿ. ನಿಖಲ್ ನಾವು ಸರ್ವೋತ್ತಮ ಕುಲವಾದುಂಡು. ಗಾಯನಲ ಉಂಡು ಅತೀಂದ್ರ ಸುಖನು ಕೇನೋಡು ಬಂದಿತ್ತನ ಗೋಪ ಗೋಪವಲ್ಲವನ ಜೋಕನೊಟ್ಟಿಗೆ ಕೇಂದ್ರ ನಿಗ್ಲಗಿತ್ತ ಲಾಟ ರೀತಿಗಿದ್ದು ಏಪ ಬಡವಿರತ್ತು ಸಾವುಕಾರ ಅಪರು ಆತು ಖುಷಿ ಉವ್ವೆ ವಸ್ತು ತಿಕ್ಕಂಡ ಈತು ಖುಷಿ ಆಪುಜಿ ಏತು ಪುರುಷಾರ್ಥ ಮಲ್ಪನೋ ಆತು ಬಾಬರ್ದು ರಾಜಧಾನಿದ ಆಸ್ತಿ ತಿಕ್ಕೊಂಡು ಬಂದು ತೆರೆಯೊಂದಿರು ಏತು ಪುರುಷಾರ್ಥ ಮಲ್ಪರೋ ಆತಿ ತಿಕ್ಕೊಂಡು ಮುಖ್ಯ ಪಾತೆರ ಮಸ್ತ್ ಪ್ರಿಯ ಬಾಬನು ನೆನಪು ಮಲ್ಪನಾದುಂಡು ಆರು ಮಾತೆರ್ನಲ ಅತಿ ಪ್ರಿಯ ಬಾಬಾ ಅದುಲ್ಲಿರು ಬಾಬಾ ಬತ್ತದ ಮಾತೆರಗಳ ಸುಖ ಶಾಂತಿನ ಕೊರಪು ಇತ್ತದ್ದು ದೇವಿ ದೇವತೆನ ರಾಜಧಾನಿ ಸ್ಥಾಪನೆ ಅವನುಂಡು ಅಲ್ಪ ರಾಜರಾಣಿ ಒಪ್ಪುಜಿರು ಅಲ್ಪ ಒಪ್ಪುನಕ್ಲೇನು ಮಹಾರಾಜ ಮಹಾರಾಣಿ ಬಂದಲೆಪ್ಪುರು ಒಂಜು ವೇಳೆ ಭಗವಾನ್ ಭಗವತಿ ಬಂದಲೆ ಎತ್ತೆರಡು ಐದು ಬಕ ಯಥಾ ರಾಜರಾಣಿ ತಥಾ ಪ್ರಜಾ ಮಾತೆಲ್ಲ ಭಗವಾನ್ ಭಗವತಿ ಅದು ಉಟ್ಪಿರು ಆಯ್ನದವರ ಭಗವಾನ್ ಭಗವತಿ ಬಂದಲೆಪ್ಪುಜಿರು ಭಗವಂತಿ ಉರಿ ಅದುರ್ಗಿರು ಮನುಷ್ಯರಿಗೆ ಭಗವಂತೆ ಬಂದಲೆಪ್ಪುಜಿರು ಸೂಕ್ಷ್ಮತನ ಶ್ರೀ ಬ್ರಹ್ಮ ವಿಷ್ಣು ಶಂಕರರಿಗಳ ಸಹ ದೇವತೆ ಬಂದಲೆಪ್ಪಿರು ಸೂಕ್ಷ್ಮತನ ವಾಸಿನ ಭಗವಾನ್ ಭಗವತಿ ಬಂದ ಎಂಚಲೆಪ್ಪುನು ಶ್ರೇಷ್ಠಾತಿಶ್ರೇಷ್ಠವಾಯಿನವು ಮೂಲವತನವಾದುಂಡು ಐದು ಲೋಕ ಸೂಕ್ಷ್ಮತನ ಈ ಲೋಕ ಮೂಜನೆ ನಂಬದಾದುಂಡು ಇದು ನಿಖಲ್ನ ಬುದ್ಧಿ ಪೊಡಾಪುಂಡು ಎಂಕ್ಲ ಆತ್ಮದ ಅಪ್ಪ ಶಿವ ಬಾಬಾ ಶಿಕ್ಷಕಲಾದುಲ್ಲೇರು ಗುರುಲಾದುಲ್ಲೇರು ಬಂಗಾರದ ಆಚಾರ್ಯಲಾದುಲ್ಲೇರು ವಕೀಲರ್ಲಾದುಲ್ಲೇರು ಮಾತೆನಲ್ಲ ರಾವಣ ಜೈಲರ್ದು ಬಿಡುಪವಿರು ಶಿವಬಾಬಾ ಮಲ್ಲ ವಕೀಲಾದುಲ್ಲೇರು ಅಂಚಿನ ಬಾಬನ್ ದೇಗ ಮರಪರು ಬಾಬಾ ಮರದು ಬೋಪ ಬಂದು ದೇಗ ಮರಪರು ಮಾಯದ ಬಿರುಗಾಳಿನ ಮಸ್ತು ಬರ್ಕೊಂಡು ಪನ್ಪಿರು ಬಾಬಾ ತೆರಿಪೈರಂದು ಆವಡೆ ಹಾಕೊಂಡು ಒಂತೆಂತು ಪರಿಶ್ರಮ ಮಲ್ಪಡಾಪುಂಡು ಇನ್ನು ಮಾಯದೊಟ್ಟಿಗೆ ಇದ್ದಾಯ್ತುಂಡು ನೀಗಳು ಪಾಂಡವರು ಓಬುವೆ ಕೌರವರನೊಟ್ಟಿಗೆ ಲಡೈ ಮಲ್ಪುಜರು ಪಾಂಡವರು ಲಡೈ ಮಲ್ಪರೆ ಇಂಚ ಸಾಧ್ಯ ಅಂಚಂದ ಪಂಡರಡ ಹಿಂಸಾತ್ಮಕ ಯುದ್ಧಾದ ಬಿಡುಪುಂಡು ಬಾಬಾ ಹೂವೆ ಹಿಂಸೆನು ಕಲ್ಪವಜೇರು ಒಂತೆಲ್ಲ ತೆರಿವಂದಿಜೇರು ವಾಸ್ತವ ಎಂಕಲ್ನ ಹೂವೆ ಲಡೈಯತ್ತು ಕೇವಲ ನೆನಪು ಮಲ್ಪುಲಿ ಮಾಯರ್ದು ಸೋಪೊಚ್ಚಿ ಪಂದು ಬಾಬಾ ತೆರಿಪರು ಇಂದೆತ್ತ ಮಿತ್ತಲ ಸಹ ಒಂಜಿ ಕತೆ ಉಂಟು ಸುರುಕು ಸುಖ ಬೋಡು ಅತ್ತು ದುಃಖ ಬೋಡು ಪಂದು ಕೇಂದ್ರ ಸುಖ ಬೋಡು ಪಂದು ಪಣ್ಪೆರು ಸತ್ಯಗೊಟ್ಟು ದುಃಖ ಒಪ್ಪರೆ ಸಾತಿಚ್ಚಿ ಈ ಸಮಯಡು ಮಾತ ಸೀತೆಯರು ಶೋಕವಟಿಕೆಡುಳ್ಳಿರು ಬಂದ ನಿಕ್ಲು ತೆರಿಯೊಂದರು ಇಡೀ ಪ್ರಪಂಚ ಪನ್ಪುನ ಸಾಗರದ ಮಧ್ಯಡು ಲಂಕೆ ಉಂಡು ಇತೆ ಮಾತೆಲ್ಲ ರಾವಣನ ಜೈಲುಡುಳ್ಳಿರು ಮಾತೆಲ್ಲ ಸದ್ಗತಿನ ಮಲ್ಪೆರೆ ಬಾಬಾ ವೈದ್ಯರು ಮಾತೆಲ್ಲ ಶೋಕ ವಟಿಕೆಡುಳ್ಳಿರು ಸ್ವರ್ಗೋಡು ಸುಖ ಉಂಡು ನರಕೊಡು ದುಃಖ ಉಂಡು ನೇನು ಶೋಕವಟಿಕೆ ಅವು ಅಶೋಕವಾಟಿಕೆ ಸ್ವರ್ಗವಾದುಂಡು ನೇಟು ಮಸ್ತ್ ಮಲ್ಲ ಅಂತರ ಉಂಡು ನಿಕ್ಲು ಜೋಕುಲು ಪ್ರಯತ್ನ ಮಲ್ತದು ನೆನಪು ಮಲ್ತಾರಂದಿತ್ತಂಡ ಖುಷಿತನ ಶೇರುಂಡು ಬಾಬನ ಮತ್ತಲಕ ನಡಪಂದಿತ್ತಂಡಕ್ಲು ಚಿಕ್ಕಮ್ಮನ ಜೋಕುಲಾದುಲ್ಲೇರು ಕೂಡ ಪ್ರಜೆಕ್ಲೇಡು ಪಿದರ್ದು ಪೋಪಿರು ಸ್ವಂತ ಜೋಕುಲು ರಾಜಧಾನಿ ಪಿದರ್ದು ಪೋಪಿರು ರಾಜಧಾನಿ ಬರಡು ಬಂದಿತ್ತಂಡ ಶ್ರೀಮಂತಲಕ ನಡಪಡಕು ಕೃಷ್ಣನ ಮತ ಮುಲ್ಪ ತಿಕ್ಕುಜಿ ಮತ ಉಪ್ಪುನನೆ ರಡ್ಡು ರೀತಿ ಉಂಡು ಈತನಿಕುಲು ಶ್ರೀಮತನು ಪಡೆದ ಐದು ಬಕ್ಕ ಐತ ಫಲವನ್ನು ಸತ್ಯಗೊಟ್ಟು ಭೋಗಿಸವರು ಐದು ಬಕ್ಕ ದ್ವಾಪರಡು ರಾವಣನ ಮತ ತಿಕ್ಕೊಂಡು ಮಾತೆಲ್ಲ ರಾವಣನ ಮತದ ಅಸುರರಾದ ಬರ್ತಿರು ಈತ ಮಾತೆಲ್ಲ ರಾವಣನ ಮತದ ಅಸುರಾದ ಬರ್ತಿರು ನಿಕ್ಲೆಗೆ ಈಶ್ವರ್ಯ ಮತ ತಿಕ್ಕೊಂಡು ಮತನು ಕೊರಪುನಾರು ಒರಿಯೇ ಬಾಬಾ ಈಶ್ವರ ಆದುಟ್ಟಿರು ನಿಕ್ಲು ಈಶ್ವರ್ಯ ಮತಲಕ ಎತ್ತೊಂಜಿ ಪವಿತ್ರ ಆದುಳ್ಳರು ವಿಷಯ ಸಾಗರದ ಮುರ್ಕು ನಾವು ಸುರೂತ ಪಾಪ ಆದುಂಡು ದೇವತೆಲು ವಿಷಯ ಸಾಗರಡು ಮುರ್ಕುಜೇರು ಅಲ್ಪ ಜೋಕ್ಲಾದ ಪೂಜೆ ಪಂದು ಕೇನುವೆರು ಜೋಕುಲ್ ದೇಗ ಪೂಜೆರು ಅಂಡವು ನಿರ್ವಿಕಾರಿ ಪ್ರಪಂಚ ಸಂಪೂರ್ಣ ನಿರ್ವಿಕಾರಿ ಆದಪ್ಪೇರು ಅಲ್ಪ ಹೂವೆ ವಿಕಾರ ಪೂಜೆ ದೇವತೆಲು ಆತ್ಮಾಭಿಮಾನಿ ಆದಪ್ಪೇರು ಪರಮಾತ್ಮ ಅಭಿಮಾನಿ ಅತ್ತು ಬಂದು ತೆರಿಪವೇರು ನೀಗಳು ಆತ್ಮಾಭಿಮಾನಿಗಳು ಆದುಲ್ಲರು ಪರಮಾತ್ಮ ಅಭಿಮಾನಿಗಳು ಆದುಲ್ಲರು ಸುರುಕು ರಡ್ಡು ರಡ್ಡುಲ ಆದಿಚ್ಚಂಡು ಸತ್ಯಗೊಟ್ಟು ಪರಮಾತ್ಮನ ತೆರಿಯೊಂದಿಜ್ಜನು ಆತ್ಮನೆ ತೆರಿಯೊಂದುಪ್ಪೇರು ಯಾನಿ ಶರೀರನು ಬುರ್ದು ಪೊಸ ಶರೀರನು ದೇತೋನು ಇತ್ತೆ ಪರತೆಯನ್ನು ಬುರ್ದು ಪಸತೆಯನ್ನು ದೇತನೋಡ ಬಂದು ಸುರುಕ್ಕೆ ತೆರಿಯೊಂದು ಉಡ್ಕೊಂಡು ಜೋಕ್ನ ಜನ್ಮ ಆಪುಂಡು ಬಂದಿತ್ತನ ಸುರುಕ್ಕೆ ಸಾಕ್ಷಾತ್ಕಾರ ಆಪುಂಡು ಯೋಗ ಬಲೊಡ್ದು ನಿಕ್ಲು ಇಡೀ ವಿಶ್ವದ ಮಿತ್ತು ಮಾಲೀಕಾಪರು ಐದವರ ಯೋಗ ಬಲೊಡ್ದು ಜೋಕ್ಲಾಪುಜೆ ಯೋಗ ಬಲೊಡ್ದು ಓವಿಯ ವಸ್ತುನು ನಿಕ್ಲು ಪಾವನ ಮಲ್ಪೊಲಿ ಅಂಡ ನೆನಪುನು ನಿಕ್ಲು ಮರೆತು ಒಪ್ಪರು ಕೆಲವರಿಗೆ ಅಭ್ಯಾಸ ಆದ ಉಡುಪುನು ಮಸ್ತ್ ಸನ್ಯಾಸಲ ಉಪ್ಪಿರು ಏರಿಗೆ ಭೋಜನದ ಮಿತ್ತು ಗಮನ ಉಪ್ಪುನು ಅಕಲು ವನಸ್ತ ಸಮಯಡು ಮಾತ್ರ ಮಂತ್ರ ಪಠಣ ಮಲ್ಪೇರು ಐದು ಬಕ ಸ್ವೀಕಾರ ಮಲ್ಪೇರು ನಿಕ್ಲೆಗ್ಲ ಸಹ ಪತ್ತಿಯನ್ನು ತೆರಿಪವಡಾಪುಂಡು ಓವೆ ರೀತಿದ ಮಾಂಸ ಇಂಚಿನ ಸ್ವೀಕಾರ ಮಲ್ಪೆರಬಲ್ಲಿ ದೇಪಣ್ಣ ನಿಕಲು ದೇವತೆ ಒಂದುಲ್ಲರು ದೇವತೆಲು ಏಪಲ ಕೊಳಪೊಂದು ತಿನ್ಪುಚೇರು ಅಂಚಿನ ಪವಿತ್ರ ಅವಡಾಪುಂಡು ಎನ್ನ ಮೂಲಕ ಏನನ್ನು ತೆರಿಯೊಂಡರ್ದ ಮಾತೆಲ್ಲ ತೆರಿಯೊನ್ನುಪ್ಪರು ಬೊಕ್ಕ ತೆರಿಯೊಂಡಂಚಿನ ಅಗತ್ಯ ಇಚ್ಚಿ ಬಂದು ಬಾಬ ತೆರಿಪವರು ಸತ್ಯಗೊಟ್ಟು ವಿದ್ಯೆಲ ಸಹ ಭಿನ್ನವಾದುಂಡು. ಈ ಮೃತ್ಯುಲೋಕದ ವಿದ್ಯೆ ಮುಲ್ಪನೆ ಅಂತ್ಯ ಆದುಪ್ಪುಂಡು. ಮೃತ್ಯುಲೋಕದ ಮಾತ ಕೆಲಸ ಕಾರ್ಯಗಳು ಸಮಾಪ್ತಿಯಾದ ಅಮರಲೋಕ ಶುರುವಾಪುಂಡು. ಜೋಕ್ಲಿಗೆ ಇತ್ತೊಂಜಿ ನಶೆಯರೊಡಾಪುಂಡು. ನಿಕುಲು ಜೋಕ್ಲಿಗೆ ಅತೀಂದ್ರಿಯ ಸುಖ ಪರಮ ಸುಖ ಸುಖಟುಪ್ಪೊಡಾಪುಂಡು. ಪರಂಪಿತ ಪರಮಾತ್ಮನ ಜೋಕ್ಲಾದುಲ್ಲರ ಅತ್ತು ವಿದ್ಯಾರ್ಥಿ ಆದುಲ್ಲರ. ಪರಂಪಿತ ಪರಮಾತ್ಮ ಎಂಕ್ಲೆನು ಇಲ್ಲಗಲೆ ತಂದು ಪೋಪೇರು ಐನರ್ದವರ ಪರಮಾನಂದ ಪಂದು ಪನ್ಪೇರು. ಸತ್ಯೊಗಟ್ಟಿ ಈ ಪಾಪಲು ಈ ಪಾತೆರಳು ಪೂಜಿ ಇತ್ತೆ ನಿಕುಲೆಂದನು ಕೇನುವರು. ನಿಕುಲು ಈ ಸಮಯಡು ಈಶ್ವರ್ಯ ಪರಿವಾರದ ಕ್ಲಾದುಲ್ಲರ. ಇತ್ತೆದ ಗಾಯನಲ ಉಂಡು. ಅತೀಂದ್ರಿಯ ಸುಖದ ಗಾಯನನು ಕೇನೋಡು ಪಂದಿತ್ತಂಡ ಗೋಪ ಗೋಪಿಯರನ್ನು ಕೇನ್ಲೆ ಪರಮಧಾಮಡುಪ್ಪುನ ಬಾಬಾ ಬತ್ತದು ಎಂಕ್ಲ ಅಪ್ಪ ಶಿಕ್ಷಕ ಗುರು ಅರ್ಪೇರು. ಮುಜ್ಜನ್ಲ ಸೇವಾಧಾರ್ಯತೆ ಏರ್ಲ ಸಹ ಅಭಿಮಾನನು ದೀವನು ಚೇರು. ನಿಕ್ಲ ಸೇವೆಯನ್ನು ಮಲ್ಪುಲೆ. ನಿಕ್ಲಿಗೆ ಮಾತೆಲ್ಲ ಕೊರ್ದು ನಿವಾರಣ ಧಾಮಡು ಕುಳ್ಳುವೆ ಪಂದ ಸೇವಾಧಾರಿ ಆಯಿರತ್ತೆ ಪಂದ ತೆರಿಪೋಯರು. ವೈಸರೆಯರು ಯಪ ವಿಧೇಯ ಸೇವಕರು ಪಂದು ಸೈನು ಪಾಡುವೆರು. ಬಾಬಲ ಸಹ ನಿರಾಕಾರಿ ನಿರಹಂಕಾರಿಯಾದುಲ್ಲಿರು. ಎಂಚ ಕುಳ್ದು ಓದವೆರು. ಈ ಶ್ರೇಷ್ಠ ವಿದ್ಯೆನು ಏರ್ಲ ಓದರು ಸಾಧ್ಯಜ್ಜಿ. ಈ ತೊಂಜಿ ವಿಷಯನು ಏರ್ಲ ತೆರಿಪಯರು ಸಾಧ್ಯಜ್ಜಿ. ಮನುಷ್ಯರಿಗಂತೂ ಈ ಪಾತ್ರರು ಗೊತ್ತುಜ್ಜಿ. ಮಕ್ಕಳಿಗೆ ಹೂವೆ ಗುರುಕುಲು ಕಲ್ಪದ ಕೊರ್ತಿಜೇರು. ಗುರುಕುಲ ಅಂತೂ ಮಸ್ತ್ ಜನ ಉಳ್ಳೇರು. ಒರಿಯರು ಒರಿಯುಪ್ಪೇರು. ಈ ಬಾಬಾ ಪತಿತೆರನು ಪಾವನ ಮಲ್ಪೇರು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಬಾಬಾ ತೆರಿಪೇರು ಕಲ್ಪ ಕಲ್ಪದ ಸಂಗಮೇಗೊಟ್ಟು ಬರಪೆ. ಬಾಬಾನೆ ಎಂಕುಲು ಕಲ್ಪದ ಪಿರೋಡ್ಲ ಮಿರಣ ಮಲ್ತದ ಪಂದ ಪನ್ಪೆರತ್ತೆ. ಬಾಬಾನೆ ಬರ್ತದ್ದು ಪತಿತೆರನು ಪಾವನ ಮಲ್ಪೇರು. ಈಗಲೂ ಜೋಕುಲಿ 21 ಜನ್ಮಗಾದ ಪಾವನಾದ ಮಲ್ಪೆ. ಇಂದು ಮಾತೆಲ್ಲ ಧಾರಣ ಮಲ್ತದ್ದು ಬಾಬಾ ಇಂಚಿನ ತೆರಿಪೌಡು ಬಂದಿತ್ತಂಡ ನೀಗುಲು ತೆರಿಪೌಡು. ಬಾಬಾರ್ದ ಎಂಕುಲು ದುಂಬು 21 ಜನ್ಮದ ಆಸ್ತಿನ ಪಡಿತ. ಇಂದು ನೆನಪಿತ್ತಂಡ ಖುಷಿ ಇಪ್ಪುಂಡು. ಇಂದೇ ಪರಮಾನಂದವಾದುಂಡು. ಮಾಸ್ಟರ್ ಜ್ಞಾನಸಾಗರ ಆನಂದಸಾಗರ ಇಂದು ಮಾತಲ ಬಾಬಾರ್ದು ವರದಾನವಾದ ತಿಕ್ಕೊಂಡು. ಸತ್ಯೊಗಟ್ಟಂತೂ ನಿಕುಲು ಬುದ್ಧುಲಾದುಲ್ಲರು. ಈ ಲಕ್ಷ್ಮೀನಾರಾಯಣರಿಗೆ ಒಂತೆಲ ಜ್ಞಾನ ಪೂಜೆ ಮಕ್ಕಳಿಗೆ ಇತ್ತಿನ ಅಂಡ ಪರಂಪರೆಯಾದ ನಡೆತದು ಬರೊಂದಿತ್ತಂಡು. ನಿಖಿಲ್ನಾಥ ಪರಮಾನಂದ ಈ ದೇವತೆಗಳಿಗೆ ಸಾಧ್ಯ ಇಚ್ಛೆ. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಪಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿಗೆ ನೆನಪು ಪ್ರೀತಿ ಪಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ದೇವತೆಯರೇ ಆಹಾರ ಪಾನೀಯಡು ಮಸ್ತ್ ಶುದ್ಧವಾದ ಪೊಡಾಪುಂಡು. ಮಸ್ತ್ ಪಥ್ಯಡು ನನಪಡಾಪುಂಡು. ಯೋಗ ಬಲರ್ದು ಭೋಜನಗು ದೃಷ್ಟಿ ಕೊಡ್ದು ಐದು ಬೊಕ್ಕ ಸ್ವೀಕಾರ ಮಲ್ಪೊಡಾಪುಂಡು. ರಡ್ಡು ಪರಂಪಿತ ಪರಮಾತ್ಮನ ಜೋಕುಲು ಅತ್ತನ ವಿದ್ಯಾರ್ಥಿ ಆದುಲ್ಲ ಆಕುಲು ಎಂಕ್ಲೆನು ಪಿರ ತಿರುಗದ ಎಂಕ್ಲನ ಇಲ್ಲಗ ಲೆತ್ತೊಂದು ಹೋಗ್ತಿರು. ಇಂದೇ ನಶೆಟ್ಟು ಪರಮ ಸುಖ ಪರಮ ಆನಂದದ ಅನುಭವ ಮಲ್ಪೊಡಾಪುಂಡು. ವರದಾನ ಸೇವೆದ ಲಗನದ ಮೂಲಕ ಲೌಕಿಕನು ಅಲೌಕಿಕ ಪ್ರವೃತ್ತಿ ಪರಿವರ್ತನೆ ಮಲ್ಪುನಂಚಿನ ನಿರಂತರ ಸೇವಾಧಾರಿ ಭಾವ. ಸೇವಾಧಾರಣ ಕರ್ತವ್ಯ ಆದುಂಡು. ನಿರಂತರ ಸೇವೆಡುಪ್ಪನು. ಭಲೆ ಮನಸ ಸೇವೆಯಾದಪ್ಪು ಭಲೆ ವಾಚ ಕರ್ಮನ ಸೇವೆಯಾದಪ್ಪು. ಸೇವಾಧಾರಿ ಏಪಗ್ಲ ಸಹ ಸೇವೆನು ತನ್ನ ಬೇತೆ ಪಂದು ತೆರಿವಿಜೇರು. ಏರ್ನ ಬುದ್ಧಿಡು ಸದಾ ಸೇವೆದ ಲಗನುಪ್ಪುಂಡು. ಅಕಲ್ನ ಲೌಕಿಕ ಪ್ರವೃತ್ತಿ ಬದಲಾದ ಈಶ್ವರ್ಯ ಪ್ರವೃತ್ತಿಯಾದ ಬಿಡ್ಪುಂಡು. ಸೇವಾಧಾರಿ ಇಲ್ಲನು ಇಲ್ಲು ಬಂದು ತೆರಿವಿಜೇರು. ಆಂಡ ಸೇವಾ ಸ್ಥಾನ ಬಂದು ತೆರಿಯೊಂದು ನಡಪೇರು. ಸೇವಾಧಾರಣ ಮುಖ್ಯ ಗುಣಪಂಡ ತ್ಯಾಗ ಆದುಂಡು. ತ್ಯಾಗ ವೃತ್ತಿ ಪುನಕಲು ವೃತ್ತಿ ಪ್ರವೃತ್ತಿ ತಪಸ್ವಿ ಮೂರ್ತಿ ಆದುಪ್ಪೇರು. ಇಂದಿರ್ತಿ ಸೇವೆ ಸತವಾದ ಆಪುಂಡು. ಸ್ಲೋಗನ್ ತನ್ನ ಸಂಸ್ಕಾರನು ದಿವ್ಯ ಅದು ಮಲ್ತೊಂಡು ಬಂದಿತ್ತಂಡ ಮನಸ್ಸು ಬುದ್ಧಿನು ಬಾಬನ ಎದುರುಡು ಸಮರ್ಪಣೆ ಮಲ್ತಬಿಟ್ಟು. ಅವ್ಯಕ್ತ ಸೂಚನೆ. ಮಹಾನಾವಡು ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪಲೆ. ಓವಿ ಆತ್ಮಗು ರಡ್ಡು ಕ್ಷಣತ ಮಧುರ ದೃಷ್ಟಿನ ಕೊರ್ಲೆ. ಮಧುರ ಪಾತೆರ ಪಾತೆರ್ಲೆ. ಆಪಗ ಆತ್ಮನು ಸದಾ ಕಾಲಗು ಸಂಪನ್ನಾದ ಮಲ್ತದ್ದು ಉಡ್ಪಾರು. ಈ ರಡ್ಡು ಕ್ಷಣತ ಮಧುರ ದೃಷ್ಟಿ ಪಾತೆರ ಆತ್ಮದ ಸೃಷ್ಟಿ ಬದಲಾಪುಂಡು. ರಡ್ಡು ಮಧುರ ಪಾತೆರ ಸದಾ ಕಾಲಗಾದು ಬದಲಾಯರೆ ನಿಮಿತ್ತ ಅದು ಬಿಡ್ಪುಂಡು. ಅಚ್ಚ, ಓಂ ಶಾಂತಿ.